ಯಾನು ಮಸ್ತ್ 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 ಹುಷಾರಲ್ಲಿ ಟೀಲು ಮುಟ್ಟ ಬೋತ್ ಬರ್ಕಂದ್ ಕಮ್ಮಿ ರೇಟ್ದ ಮೋಟೋ ವ್ಲಾಗ್ ಲಾಯ್ಕ್ ಪಾತಿರ್ತೆ ಮಾರೆ ಅಣ್ಣ ಅವೇ ಫುಲ್ ಫೇಲ್ ಆಡುವಾರೆ ಅಷ್ಟು ವ್ಲಾಗ್ ಮಸ್ತ್ ಗಮ್ಮತ್ ಉಂಟು. ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಅನದರ್ ಬ್ಲಾಗ್ ಎಂತೆಲ್ಲರೂ ಮಾತಾಡಲ್ಲ ಯಾನು ಮಸ್ತ್ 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 ಹುಷಾರಲ್ಲಿ ಪಕ್ಕದ ಗಮತ ರಾತ್ರಿ ಒಂಜಿ ಪೂಜೆ ಇತ್ತಂಡು ಅಂಚೆನು ಪೊಪ್ಪನಿಲ್ಲ ಬೈದು ಯಾನ್ ಇಪ್ಪುನ್ ಜಾಸ್ತಿ ಅಜ್ಜಿಲ್ಲಾಡಿ ನನ್ನ ಅಜ್ಜಿಲ್ ಅಲ್ಪ ಉಚ್ಚಿಲಾಡಿ ಪಪ್ಪನಿಲ್ಲ ಮೂಲ ಬಲಿ ಮಾಡಿ ಅಂಚೆ ಇನ್ನು ಫ್ರೈಡೇ ಆಯ್ತಾ ನಾನು ಒಂಚೂರು ಕಟೀಲು ಮುಟ್ಟ ಬೋತ್ ಬರ್ಕಂದು ಇನ್ನಿ ನಮ್ಮ ಹೊಸತೊಂಜಿ ಟ್ರೈ ಮಲ್ಪುಗ ಒಂದು ಮೋಟೋ ವ್ಲಾಗ್ ಕಮ್ಮಿ ರೇಟ್ದ ಮೋಟೋ ವ್ಲಾಗ್ ವೈಡ್ ಆ್ಯಂಗಲ್ಡ್ ಆ್ಯಕ್ಚುಲಿ ಶೂಟ್ ಮಲ್ಪೊಲಿ ಆಂಡ ದಾದ ಮನ್ನಾಗ ನಿಕ್ಕೆಲ್ಲ ಕ್ಲಾರಿಟಿ ಆತು ಉಪ್ಪುಜಿ ಬೊಕ್ಕ ಸ್ಟೆಬಿಲೈಸೇಷನ್ ಆತು ಉಪ್ಪುಜಿ ವೀಡಿಯೋದ ಐ ಕ್ಯಾನ್ ಮೇಯ್ನ್ ಸೆನ್ಸರ್ಡ್ ಎನ್ನ ವೀಡಿಯೋ ಶೂಟ್ ಮಂತಂದಿಲ್ಲ ನಿಕ್ಕೆಲ್ಲ ಬೈಕ್ದಲ್ಲ ತೋಜಂದು ಡ್ಯಾಶ್ ಫುಲ್ ರೋಡೇ ತೋಜುಂಡು ಸ್ವಲ್ಪ ಲೆಫ್ಟ್ಗೆ ತಂಡ ಸೀದಾ ಕಟೀಲು ಬತ್ತಿನ ರೋಡ್ ಉಂಟು ನೆಡೆಯರ್ದು ಕಟೀಲು ಮುಟ್ಟ ಬೋದ್ ಬರ್ತ ಪೂರ ಎನ್ನಡೆ ತುಂಬೇರು ಬಾರೆ ಇದು ಹೊಲ್ತಾಯ ಇತ್ತು ಇದಕ್ಕೆಲ್ಲ ವೀಡಿಯೋ ಡೆಂಚಕ್ಕೆ ಏನಂದು ಗೊತ್ತಿದ್ದಿ ಮೈಕ್ ಕನೆಕ್ಟ್ ಮಾಡ್ದೆ ಸಾಲ ವಿನ್ನೋಯ್ಸ್ ಇತ್ತಂದ ಸೂರ್ ಅಡ್ಜಸ್ಟ್ ಮಲ್ಪಲಿ ಬರೀ ಬೋದ್ ಬರ್ಕಂದು ಪಿರವನ್ನಾಗ ಏನು ಹುಚ್ಚಿಲ್ಲ ಬೋಟೆ ಅಲ್ಲಿ ಬೋಟಿ ಇದು ಶಾಪ್ಲ ಇದ್ದುದೆ ಅಂಚೆ ನಿಜ ಮುಟ್ಟ ರಟ್ಟು ವೀಡಿಯೋ ಬಿಡಿಯ ಮಾತ್ರ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ನಿಮಗೆ ಅಂಚೆನೆ ನಿಕಲ್ಲ ಮೋಕೆ ಸಪೋರ್ಟು ಏಪುಗ್ಲ ಬೋಡು ಮತ್ತೆ ಬೋರೆ ಒಂಚು ಖುಷಿಯ ಮನ ಖಾಲಿ ರೋಡು ಉಲಾಯಿಗ ಒಂಥರ ನೆನ್ನೆದ ವೈಬೇ ಬೇರೆ ಅಂಚೆನೆ ಏರ್ ಮಾತ ಇನ್ಸ್ಟಾಟ್ ಮಾತ ಫಾಲೋ ಮಲ್ತಿದ್ದಾರೆ ಫಾಲೋ ಮಲ್ಪಲೆ ಇನ್ಸ್ಟಾಟ್ಲ ಫಾಲೋ ಬ್ಯಾಕ್ ಮಲ್ಪೆ ನಾನು ಏಪಲ್ಲ ಕಟೀಲು ಬೇಗ ಹೋಗ್ಬಿನ ಇನ್ನೇ ಒಂಚೂರು ಲೇಟ್ ಆಂಡು ಇನ್ನೇನು ಇದ್ದಾಗ ಪಿರಬಾರ್ ಒಂದು ಉಪ್ಪೆ ಅಷ್ಟು ವಿಡಿಯೋ ಕ್ಲಾರಿಟಿ ಗೊತ್ತಿದ್ದೆ ಎಂಚ ಬರ್ಬಿಡ ಅಂದು ಬಟ್ ಮಲ್ದೆ ಒಂಜಿ ಟ್ರೈ ಮಲ್ಪುಗ ಪೋಸತ್ತು ಏನಡಲ್ಲಿ ಇಪ್ಪಡೆಂದು ಎಡ್ಡೆ ಬತ್ತಿಂದ ನಲ್ಲ ಕಂಟಿನ್ಯೂ ಮಲ್ಪುಗಂದು ಬೊಕ ಕಮೆಂಟ್ ಮಲ್ಪಲೆ ಎಂಚ ಬ್ಲಾಗ್ ಇಷ್ಟ ಆಪುಂಡ ಕಂಟಿನ್ಯೂ ಮಲ್ಪೊಟ್ಟದಲ್ಲ ಕಮೆಂಟ್ ಮಲ್ಪಲೆ ಅಡಿಗೆ ಕಂಟಿನ್ಯೂ ಮಲ್ಪೆ ನಾನು ನೆಕ್ಸ್ಟ್ ಇಲ್ಲ ಫೋಟೋ ಬ್ಲಾಗ್ ಕಮ್ಮಿ ರೇಟ್ ಫೋಟೋ ಬ್ಲಾಗ್ ಇಂಥ ಕ್ಯಾಪ್ಷನ್ ನವಿ ಕಮ್ಮಿ ರೇಟ್ ಫೋಟೋ ಬ್ಲಾಗ್ ನನ್ನ ಎಲ್ಲ ಸ್ಯಾಟರ್ಡೇದು ಟ್ಯೂಸ್ಡೇ ಮುಟ್ಟ ನಿಕಲೆ ಕಂಟಿನ್ಯೂ 4 ದಿನ ಬ್ಲಾಗ್ ಸಿಕ್ಕು ಚಾನಲನ್ನು ಮಾತ್ರ ಏನೇ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಏನಾದ್ರು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲಿ ಲೈಕ್ ಮಲ್ಪಲಿ ವಿಡಿಯೋ ಇಷ್ಟ ಅಂತ ಒಂದು ಫಸ್ಟ್ ಟ್ರೈ ಮೋಟೋ ವ್ಲಾಗ್ ಇದೊಬ್ಬಟ್ಟೆ ಮಲ್ತಿದ್ವಿ ವೈಟ್ಲ ಇದು ಎನ್ನ ಆಕ್ಸೆಸರಿ ಕೋಡೆ ಬರ್ತೀನಿ ಈ ಎಂತು ಕಟೀಲು ಬೋರೇನದ ಎಂತು ಒಂಜಿ ಮೋಟೋ ವ್ಲಾಗ್ ಮಲ್ಪಂತ ಸ್ಕೂಲ್ ಏರಿಯಾ ಅಂತ ಮಸ್ತ್ ಅಂಪು ಬರ್ತದೆ ನೆಕ್ಸ್ಟ್ ದ ವ್ಲಾಗ್ ಪೂರ ಎನ್ನ ಫ್ರೆಂಡ್ಸ್ ಪೂರ ಇಂಟ್ರಡ್ಯೂಸ್ ಮಾಡ್ತಾರೆ ಮಾಡುವ ಕಟೀಲು ಹೋದು ಇರ ಬರೋದಿಲ್ಲ ಇತ್ತೆ ಏನು ಅಲ್ಪ ಇದಕ್ಕೆ ಬಂದಾಗ ಆ್ಯಂಗಲ್ ಚೇಂಜ್ ಮಾಡ್ತಾರೆ ಹೈಟ್ ಇತ್ತು ಪ್ರಾಬ್ಲಮ್ ಆಗ್ತದೆ ಯಾವ್ದು ಬಂದಾಗ ಫುಲ್ ತಿರ್ತದ ಪೂರ ವೀಡಿಯೋಸ್ ಐತಿ ಬಟ್ ಬಿತ್ತದ ಫುಲ್ ಸ್ಕೈ ಉಂಟು ಅವು ಫುಲ್ ಸೆಟ್ ಮಲ್ದಿನ ಆ್ಯಂಗಲ್ ಫುಲ್ ಮಿತ್ತಾದ ದೂಲೆ ಓಡಾಡ ನಿಕಲೆ ಇತ್ತ ಮಾಡ್ಬೇಕು ಒಂಚೂರು ಆ್ಯಂಗಲ್ ಮಿತ್ತು ಮಲ್ತೇನೆ
ನಾವು ಕೆಕ್ಕಾಡ್ತದ ಅದನ್ನ ಸಮುದ್ರ ಬಂಡೆ ವೀಡಿಯೋ ತೂಜಿ ಮಿರರ್ಡ್ ತೂನಗ ಕರೆಕ್ಟ್ ಬಂದಿಲ್ಲ ತ್ಯಾತ ಆ್ಯಂಗಲ್ ಮಾತ್ರ ಕರೆಕ್ಟ್ ಬಂದು ಒಂದು ವೀಡಿಯೋ ಪೂರ ತೂದು ನೆಕ್ಸ್ಟ್ ಇದಟ್ಟು ಆ್ಯಂಗಲ್ ಅಂತ ಕೂಡ ಕರೆಕ್ಟ್ ಸೆಟ್ ಮಾಡ್ತದೆ लाइक पाते मारे आता अबे फुल पेलाडवाడు మల్లెజీ ఆయన తనదాల మల్పరే కాపు नेट शॉर्ट पूरा फुल शुरुआत फुल बाने तोचुंटु ನಾನು ಬ್ಯಾಗ್ ಅಂಡಲ್ಲಿ ಆ್ಯಂಗಲ್ ಚೇಂಜ್ ಮಾಡ್ತೇವೆ ಬಂದಾಡು ಇತ್ತು ನೈಟ್ ವಿಡಿಯೋ ಮಾಡ್ಕೊಂಡು ಮಜಾನೇ ಬೇರೆ ಸದ್ಯಕ್ಕೆ ಏನು ಫೋನ್ ಶೂಟ್ ಮಾಡ್ತಾರೆ ತೂರಿ ಅವಳು ಎಲ್ಲ ತೇರು ಮಂಗಳವಾರ ಅಂತ ತೇರು ಪೂರ ರೆಡಿ ಆಗೊಂಡು ನೆಕ್ಸ್ಟ್ ತೇರ್ದು ಬ್ಲಾಗ್ ಮಸ್ತ್ ಗಮ್ಮತ್ತು ಉಂಟು ತೂಲೆ ಚಾನಲ್ ವಿಡಿಯೋ ಕೂಡ ತುಂಬ ನೆಟ್ ಮತ್ತೆ ಕ್ಲೀನ್ ಕಾಣೋದೊಂದು ಎಲ್ಲ ಶಿವರಾತ್ರಿಗೂ ಕೊಡಿ ಫೇಸ್ಬುಕ್ ಮಾಡೋದಲ್ಲಿ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ತಲೇ ಕಮೆಂಟ್ ಮಾಡ್ತಲೇ ಶೇರ್ ಮಾಡ್ತಲೇ ಅಂತೀನಿ ಚಾನಲ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ದು ಸರ್ ಆಯ್ನದು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ತಲೇ ನಾನು ಅನ್ನಿಕಲ್ಲ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಬಾಯ್ ಬಾಯ್ ಟೇಕ್ ಕೇರ್ ಸೋಲ್ಮೇಲೆ